ನಮಸ್ಕಾರ ಬಂಧುಲೆ ಯಾನ್ ನಿಖಲ್ನ ವೇಣು ಕೋಡೆದ ವಿಡಿಯೋ ನಿಖಲ್ ತೂದಿಪ್ಪರು ಎನ್ನ ಮೆಗ್ದಿನ ಮದರಿಂಗದ ವಿಡಿಯೋ ಇನಿ ಮದಿಮೆ ಸೊ ಬೊಲ್ಪುಗಿತ್ತೆ ಬತ್ತದ ಒಂಜಿ 10 ಗಂಟೆ ಎತ್ತೆ ಮದಿಮೆದಲ್ಲಿ ದಿಂಜಿ ದೂರ ಅಡಿಜ್ಜಿ ಕಡಿಶಿವೊಲೆಯಡೆ ಒಂಜಿ ಅರ್ಧ ಕಿಲೋಮೀಟರ್ ಪೋಂಡ ಅಲ್ಪ ಕಡಿಶಿವೊಲೆ ದೇವಸ್ಥಾನ ಅಲ್ಪ ಕಡಿಶಿವೊಲೆ ದೇವಸ್ಥಾನದ ಹಾಲ್ಡ್ ಮದಿಮೆ ಇತ್ತೆ ತೋಜ್ಪೋನೆ ಇಂದ್ವೆ ಹಾಲ್ ಬೊಕ ದೇವಸ್ಥಾನದ ಬಗ್ಗೆ ವಿಡಿಯೋ ನೆಕ್ ದುಂಬೆ ಮಂತದೆ ಅಂಚದಿತ್ತೆ ಈ ವಿಡಿಯೋಡ್ ದೇವಸ್ಥಾನ ಪೂರ ತೋಜ್ಪೋಜಿ ಇತ್ತೆ ಸೀದಾ ವಾಲ್ದಡೆ ಬರೋನ್ಲೆ ವಾಲ್ದಡೆ ಬತ್ತಿ ಕೂಡಲೇ ಬಾರಿ ಲಾಯ್ಕದ ಒಂಜಿ ಸರ್ಬತ್ ಇತ್ತಂಡು ಪೇರು ಪೂರ ಪಾಡ್ದು ಐಕೆ ಫ್ರೂಟ್ಸ್ ಪೂರ ಕೆಲವು ಮಿಕ್ಸ್ ಫ್ರೂಟ್ಸ್ ಪೂರ ಪಾಡ್ದು ಬಾರಿ ಲಾಯ್ಕ್ ಇತ್ತಂಡು ಯಾನೊಂಜಿ 4 ಗ್ಲಾಸ್ ಪರ್ಗೆ ಓಕೆ ನನಗೇನು ವಾಯ್ಸ್ ಕೊರ್ಪುಜಿ ಒಂತ ನ್ಯಾಚುರಲ್ ಅದೇ ಇಪ್ಪುಂಡು ಬೊಕೆಂಚಿನ ಪಂಡ ಎನ್ನ ವಿಡಿಯೋ ನಿಕ್ಲೆಗ್ ಇಂಥ ವಿಡಿಯೋ ನಿಕ್ಲೆಗ್ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಶೇರ್ ಮನ್ಪುಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ಓಕೆನಾ. ನನ್ನದು ವಿಡಿಯೋ ತಿಕ್ವೆ ಅದೇ ಮುಟ್ಟ ಮಾತಾಡಿಲ್ಲ ನಮಸ್ಕಾರ. ಈ ವಿಡಿಯೋ ಎಂಡ್ ಮುಟ್ಟ ತುಲೆ.